ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನ್ ಚಲರ್ ಮಾತಾಡ್ಲ ಸೌಖ್ಯ ಅದೇನು ಇಂಬೆನ ಗೊಬ್ಬೆ ಕೇಳ್ದೆ ಯಾನ್ ಇತ್ತೆ ಬತ್ತಿನ ಆತ್ರ ಜಸ್ಟ್ ಬೇಲೆ ಹಿಡ್ದು ಕೋಡೆ ಸಂಡೆ ಇತ್ತಂದ್ರೆ ಸಂಡೆ ಫುಲ್ ಬಿಸಿ ಇತ್ತು ನಿಂಗ್ಲೆ ಕೋಡೆ ಶಾಪುಡು ಅಳಸ್ತ ಜೋಕ್ಲೆನ್ ಪೂರ ಬುಡ್ದಿತ್ತೇನೆ ಅಂಚ ಕೋಡೆ ವಿಡಿಯೋ ಮನ್ಪರ್ನೆ ಆಯ್ಜಿ ಬೊಕ್ಕ ಹೈಕಿನಿ ಮಂಡೆ ಇನ್ನಿ ಕಾಂಡೆನೆ ವಿಡಿಯೋ ಸ್ಟಾರ್ಟ್ ಮನ್ಪೊಡೊಂದೆನ್ನಿ ಆಂಡಲ ಆಯ್ಜಿ ದಾದನ ಅವು ಕಾಂಡೆ ಮಂತಂಡ ವಿಡಿಯೋ ಸ್ಟಾರ್ಟ್ ಆದ್ ಪೋಪುಂಡು ಇಜಿಂಡ ಇಜ್ಜಿ ಅನ್ಸೈತೆ ಬೈಯಾಡು ವಿಡಿಯೋ ಮಂತಂದುಲ್ಲ ಮಸ್ತ್ ಎಡ್ಡೆ ಕ್ಲಾರಿಟಿ ಬರ್ಪುಂಡದೆ ಒಂದು ದುಂಬುದ ಒಂದು ಟಾಯ್ಲೆಟ್ ದುಂಬುದ ಯಾನ್ ಎಲ್ಲಿತ್ನಾಗ ಕೈ ಪುರ ನಕ್ಕಿ ನನ್ನ ಸಂಕೋಲೆಲ್ಲ ಪುರ ಕೊನೋಡು ಅವಳು ಕಟ್ಟುನು ರಾತ್ರಿ ಪಗೆಲ್ಡು ಮೂಲ್ ಕಟ್ಟುನು ದಯಪಂಡ ನೆಟೆ ಒಂತೆ ತಂಪತೆ ಬ್ಯಾಟ್ರಿ 20% ಇಂದು ಪನೊಂದುಂಟು ಮೊಬೈಲ್ ಚಾರ್ಜ್ ಲ ದೀತಿಜಿ ಗಾಯ್ಸ್ ಅಂಚ ಐತೆ ಕಜಿಪು ಕೋರಿ ಉಂಡು ಕೋರಿ ಕಚ್ ಮನ್ಪರುಂಡು ಬೊಕ್ಕ ತೋಡ್ದಾದ ಮನ್ಪುನುಂಟು ಇಕ್ಕಟ್ಟಿಕ್ಕಟ್ಟತ್ತೆ ಅಲ್ವಾ ಕಜಿಪು ಇತ್ತೆ ಬತ್ತೀನಿ ಚಾಲ ಆತಜಿ ಫಸ್ಟ್ ಇಮ್ಯಾನ್ ಬುಡ್ನಿ ದಯಪಂಡ ದೊಂಡೆ ದಿಪ್ಪಿ ವಾ ಬತ್ತಿ ಕೂಡ್ಲ ಏನ್ ಬುಡು ಅಂಚ ಕೈಸಿ ನನ್ನ ಚಾದಿದ್ದು ಬೊಕ್ಕ ತಿಕ್ಕುವೆ ಆಯ್ನ ಬಟ್ಟೆ ಎಲ್ಲ ಸಂಕೋಲೆಲ್ಲ ಕಂತಿಯೇ ಹಾ ವಾ ಸೆಕೆ ಗಾಯ್ಸ್ ಸೆಕೆ ಪಂಡ ಭಯಂಕರ ಸೆಕೆ ಉಂಟದ ಮರೆ ಉಮಿಲ್ಲ ಬಾ ತುಲಿ ಎತ್ತು ಮಲ್ಲ ಸಂಜೆಯ ವಾತಾವರಣ ಓಕೆ ಎಂಬೊಕ್ಕ ತಿಕ್ಕ ಚಾಪಾಡ್ ದಾಂಡ್ ಗೈಸ್ ಚಾಪಾಡ್ ದಿತ್ತೆ ಬೆಂದಡ್ ಸೂಪಾಡ್ರೆ ಬೆಂದಡ್ ಸೂಪಾಡೋಡೊಂದಿಜ್ಜಿ ಸೆಕಿಕ್ ದಾಗಿ ಸೂಪಾಡ್ನತಿ ಅಂಡ ಎನ್ನ ಅಜ್ಜಿಗೆ ಚೂರಾಂಡಲ ಉಗುರು ಪಿಚ್ಚ ಹುಡುಗಿ ಮೀಪ್ ಜೇರಿ ಎಂಕಲ್ ಪುರ ಕಾಡೆಲ್ಲ ಮೀಪ ಬಯ್ಯಡ್ಲ ಕಾಂಡೆ ಚಪ್ಪೆನೆ ಮೀದು ಪೋಪ ಗೊತ್ತಾಬ್ಜಿ ಸೆಕಿಕ್ ಅರೆಗ್ ಮಾತ್ರ ಓ ದುಮ್ಮುದಕ್ಲೆ ಮೀದು ಅಭ್ಯಾಸ ಬೆಚ್ಚ ಮೀದ ಅಭ್ಯಾಸ ಒಂಜಿ ಅವರ ಮಾಮಿ ನಂಚಿ ಕೋಡಿ ಎಂಕ್ ತೋಜ್ಜಿ ಮಾಮಿ ಬಾಕಿಲ್ ಪಾಡ್ದಿರು ಬಜ್ಜಿರ್ ಪೊತ್ತೆರ ಅಂತ ಯಾನ್ ಒಂಜಿ ಕಾಲಿ ಒಂಜಿ ತುಂಡು ಕೊತ್ಲವನು ಬೊಕ್ಕ ಸೂಪತ್ತವನು ವಡೆಗೆ ಚೂರು ಬೆಪ್ಪ ಯಾವುಂಡಾತ್ ಅವು ಯಾನು ಕೊತ್ಲಾಯ್ ಕೊನೊಪ್ಪೆ ಒಂಜೊಂಜಿ ಕೈ ಟಾಪ್ಚಿ ಸೂರ್ಯ ದೇವೇರ್ ತುಲಿ ನೆಟ್ಟು ತೋಜ್ಜಿ ಇಂಚ ಆಕ್ಚುಲಿ ಎಡ್ಡೆ ತೋಜ್ವಿರು ಬ್ಯಾಕ್ ಕ್ಯಾಮರಾ ಎಡ್ಡೆ ತೋಜುಂಡ ತುಕ ದೇ ಶಕ್ರೋಜುಂಡದೆ ಸಖತ್ ತೋಜುಂಡು ಈವ್ನಿಂಗ್ ಸೀನ್ ಅಯ್ಯೋ ಬ್ರೈಟ್ನೆಸ್ ಪೋಪು ಒಂದು ಸೀನ್ ಸೋಗುಂಡು ಗಾಳಿ ಬರ್ಪುಂಡು ಗಾಳಿ ಒಂದು ಬೊಕ್ಕ ಮಸ್ತ್ ಶೇಕಿ ಏನ ದುಂಬುದ ಕ್ಯಾಮರಾ ಇಂಚ ಅಲ್ಕಾಂಡ ಅವು ಸ್ಟೇಬಲ್ ಇತ್ತಂಡ ಒಂದು ಸ್ಟೇಬಲ್ ಇಜ್ಜಿ ಮಸ್ತ್ ಶೇಕ್ ಅಪ್ ಅಂಚ ಓಕೆ ಮಲ್ಲಿಜ್ಜಿ ನಮಕ್ ಯಾವ್ ಅದೇ ಬೆಂದೂರು ಸೂಪಾಡಿಯ ಗೈಸ್ ಅದೇ ಪೊತ್ತೊಂದುಂಡು ಅಂಚ ಬೊಕ್ಕ ಒಂದು ಏನತ್ತ ವಿಡಿಯೋ ಪಾಡ್ದಿತ್ತೆ ಯಾನಿಗೆ ಮೂರನೇ ಕೆಸರು ಕಲ್ಲು ಪಾಡಿನೈತ ವಿಡಿಯೋ ಪಾಡ್ದಿತ್ತೆ ಮಸ್ತ್ ಜನ ಮಸ್ತ್ ಕಮೆಂಟ್ ಮಾಡ್ದಾರ ಮಸ್ತ್ ಜನ ಒಂಜಿ ಏತ್ ಜನ ಅಂದ್ ಪಂಡ್ರೆ ಅವಂದಿ ಮಸ್ತ್ ಜನ ಮ್ಯಾಕ್ಸಿಮಮ್ ಕಮೆಂಟ್ ಬೈತಂಡ್ ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರ್ಲ ಒಂಥರ ಬೇಗ ಆವಡ್ ಇಲ್ಲು ಬೊಕ್ಕ ಕಂಗ್ರಾಚುಲೇಷನ್ ಪಂತಾರ ಮಾತೆರ್ಲ ಬೇಗ ಆವಡ್ ಹಾರೈಸಿದಾರು ನಿಕಲ್ನ ಆ ಪ್ರೀತಿಗ್ ಮಸ್ತ್ ಚಿರರು ನೀ ದಾದಾದು ಪಂಡ್ರೆ ಬರ್ಪುಜಿ ನಿಕಲ್ನ ಪ್ರೀತಿಗ್ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚ ಒಂಜಿ ಪಂಡ್ರೆ ಎತ್ತೀನಿ ಅವು ಯಾನ್ ಕೋಡೆ ಅಪ್ಲೋಡ್ ಮಂತೀನಿ ಕೋಡತ್ ಮುರಣಿ ಮಂತದೆ ಕೋಡೆ ಸಂಡತೆ ಕೋಡೆ ಅಪ್ಲೋಡ್ ಮನ್ಪರೆ ಆತಜಿ ಬಿಸಿ ಇತ್ತನ್ ಪಂಡತೆ ಮಸ್ತ್ ಬಿಸಿ ಇತ್ತನ್ ಕೋಡೆ ಬನ್ನಗಲ ಫುಲ್ ಟಯರ್ಡ್ ಆಡ್ದಿತ್ತೆ ಬೊಕ್ಕ ಆಯ್ಜಿ ಲಾಗ್ ಮನ್ಪರೆ ಇನಿ ಆಕ್ಚುಲಿ ಕಾಂಡೆ ಮನ್ಪೊಡೊಂದು ಎಂದಿತ್ತೆ ಅಂಡ್ ಆಯ್ಜಿ ಗೈಸ್ ನನ್ನ ಅಂಚ ಮನ್ಪುಜಿ ನನ್ನ ಕಾಂಡೆ ಸ್ಟಾರ್ಟ್ ಮನ್ಪೆ ಲಾಗ್ ಬೊಕ್ಕ ಬಯ್ಯ ಪುಟ್ಟ ದಾದಾಂಡಲ ಒಂಚು ಚುಚ್ಚು ತಿಕ್ಕೊಂಡದೆ ಐ ನಡೆಗೆ ಜಾಯಿಂಟ್ ಮಂತದ್ದು ಒಂಜಿ ಅಪ್ಪಗ ಲಾಗ್ ಆಪುಂಡು ಒಂಜಿ 10 ನಿಮಿಷ ಅಂಡಲ ಮಲ್ಲಿಜ್ಜಿ ಒಂಜಿ ಲಾಗ್ ಆಪುಂಡ ತಾಂದ್ ಅಂಚ ಸೊ ನಿಕ್ಲಿ ಈದ್ ಪೂರ ಸಪೋರ್ಟ್ ಮನ್ಪುನಾಗ ಏನೊಂಜಿ ದಿನಕ್ಕೆ ಒಂಜಿ ಲಾಗ್ ಪಾಡ್ಚಿಂಡ ಎಂಚತೆ ಅವು ಎಂಕೆ ಮಸ್ತ್ ಬೇಜಾರಾಪು ಅಂಚ ಅಂಡ ಹಾಗೆ ಡೈಲಿ ಬರಂದ್ ಕೆಲವರ ಗ್ಯಾಪ್ ಇಪ್ಪು ಪಂಡ ಕೆಲವೊಂಜಿ ದಿನ ದಾಲ ಇಜ್ಜಿ ಅವು ಸೇಮ್ ಪಾಡ್ನಾಗ ಅವು ಜನಕ್ಲೆಗ್ಲ ಬೋರ್ ಆಪುನೊಂದು ಎಂಕ ಅಂಚ ಅನಿಸುಂಡು ಅದಕ್ಕೋಸ್ಕರ ಯಾನ್ ಕೆಲವರ ಲಾಗೆ ಮನ್ಪುಜಿ ಅಂಚ ಪುರ ಆಪುನ ವಿಷಯ ಸೊ ಇತ್ತೆ ಕುಲ್ಲುಂಡ ಆಯ್ಜಿ ಸುಮಾರು ಬೇಲುಂಡು ಗಂಜಿ ಗರಿ ಬೆತ್ತಿಯೋಡು ಇತ್ತೆ ಕೋಡೆಲೆ ಅನ್ ಬಯ್ಯಡೆ ಮಂದಿನಿ ಗಂಜಿ ಬೊಕ್ಕ ಕಜಿಪ ಆವೋಡು ಕೋರಿ ಕಜಿಪ್ ಗಂಜಿಲ ಕಜಿಪುಲ ಆವೋಡು ಬೊಕ್ಕ ಬಾಜಾನ್ ಪೂರ ದೆಕ್ಕೋಡು ಬಾಜಾನ್ ದೆಕ್ಕರ ಉಲಾಯ್ಡ್ ನೀರ್ ಬರ್ಪುಂಡು ಅವಂತೆ ಮಸ್ತ್ ಸಪೂರ ಬರ್ಪುಂಡು ಅಯ್ಗು ಪಿದಾಯ್ಡ್ ದೆಕ್ಕೋಡು ಆಪುಂಡು ನೀರು ಫಾಸ್ಟ್ ಬತ್ತಂಡ ಬಾಜಾನ್ ದೆಕ್ಕದ್ಲ ಫಾಸ್ಟ್ ಆಪುಂಡು ನೀರು ಸಪೂರ ಬತ್ತಂಡ ವೇಟ್ ಮನ್ಪೋಡು ಆಪುಂಡು ಅಲ್ಪನೆ ಟೈಮ್ ವೇಸ್ಟ್ ಆಪುಂಡು
ಅಂಚ ಪಿದ ದೆಕ್ಕುಂಡ ಬೇಗ ಕತ್ತಲ ಅವಡು ದುಂಬು ದೆಕ್ಕೊಡದೆ ಅಂಚ ರಪ ರಪ ಮನ್ಪುಗ ಅಂದ್ ಒಂದೊಂಜಿ ಮಾರ್ಗ ಆದಿತ್ತುಲೆ ಅಲ್ಪನೆ ಗಾಡಿ ಇಗ್ಲಿಕ್ಕೆ ಏನಂದಿ ನೀನು ಮೈಕ್ ಮೈಕ್ ಪಾಡ್ದೈತೆ ಮೈಕ್ ಚಾಲುಂಡ ಉಂಡು ಚಾಲುಂಡ ಇದ್ದದು ತೆಜಿ ಪಾತೆರ ಒಂದುಲ್ಲೆ ಓಕೆ ಗೈಸ್ ನನ್ನ ಬೊಕ್ಕ ತಿಕ್ಕ cold heart of mine, she really took a beating before you. You stuck through blizzards, winter nights with you. Now I'm blooming just for you. ಕೋರಿ ಕಜಿಪ್ ಮನ್ಪುನಗ ಯಾನೈತ ಮಾಸ ತುಂಡುನು ದೆತ್ತದು ಚಿಲ್ಲಿ ಒರ ಟ್ರೈ ಮನ್ಪುಗ ಅಂದು ದೆತ್ತದಿಯೆ ಮಾಸನು ಯಾನು ಗೋಬಿಗ್ ಕಂದಿನ ಸಾಸ್ ಪೂರ ಅಂಚೆನೆ ಇತ್ತಂಡು ಅಂಚ ನೆಕ್ಕಲ ಅಂಚೆನೆ ಸೇಮ್ ಸಾಸ್ ಪೂರ ಪಾಡ್ದು ಮನ್ಪರೆ ಯೂಟ್ಯೂಬ್ಡ್ ವೀಡಿಯೋ ತೂಯೆ ಅಂಚೆನೆ ಟ್ರೈ ಮಂತೊಂದುಲ್ಲೆ ನಿಕಲ್ ತೂಲೆ ಸರಿ ಆಪುಂಡ ಇಜ್ಜಂದು ಇತ್ತೆ ಚಿಕನ್ ಪೀಸ್ಗೆ ಯಾನು ಮಂಜುಳ್ದ ಪೊಡಿ ಪಾಡಿಯೆ ಬೊಕ್ಕ ಚಿಲ್ಲಿ ಪೌಡರ್ ಪಾಡಿಯೆ ಬೊಕ್ಕ ಒಂದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡುವೆ ಬೊಕ್ಕ ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್ ಪಾಡುವೆ ಬೊಕ್ಕ 2 ಸ್ಪೂನ್ ದಾತು ಸೋಯಾ ಸಾಸ್ ಬೊಕ್ಕ 1 ಸ್ಪೂನ್ ವಿನಿಗರ್ ಬೊಕ್ಕ ಉಪ್ಪು ಬೊಕ್ಕ ಒಂಜಿ ತೆತ್ತಿ ಒಂಜಿ ಫುಲ್ ಪಾಡ್ದಿಜಿ ಯಾನು ಖಾಲಿ ಆಯ್ತಾ ವೈಟ್ ಉಂಡತೆ ಅಯ್ನ್ ಮಾತ್ರ ಪಾಡ್ನಿ ಬೊಕ್ಕ ನೆಕ್ 3 ಸ್ಪೂನ್ ಮೈದಾ ಬೊಕ್ಕ 3 ಸ್ಪೂನ್ ಕಾರ್ನ್ಫ್ಲವರ್ ಪೌಡರ್ ಪಾಡ್ರೆ ಬೊಕ್ಕ ಏನು ಸರಿಯಾದ ಮಿಕ್ಸ್ ಮನ್ಪೊಡು ಮಿಕ್ಸ್ ಮಂತದ್ದು ಒಂಜಿ ಅರ್ಧ ಗಂಟೆ ಅಂಡಲ ದೀವೊಡಿಗೆ ಯಾನು ಅಪ್ಪಗಪ್ಪಗನೆ ಪಂಡ ಒಂಜಿ 5 ನಿಮಿಷ ದೀತೆನ ಅಂದಾತೆ ಪಂಡ ಟೈಮ್ ಆದಿತ್ತಂಡು ಉನ್ನಸದ ಟೈಮ್ ಆದಿತ್ತಂಡು ಇಂಚಿಡು ಕಜಿಪ ಉಂತುಂಡು ಅಪ್ಪಗನೆ ಚೂರು ಪೊಡ್ತು ದೀಯೆ ಬೊಕ್ಕ ಎಣ್ಣೆಡೈನು ಫ್ರೈ ಮನ್ಪರೆ ಉಂಡು ಚಿಕನ್ ಪೀಸ್ ಪೂರ ಫ್ರೈ ಮಂತ ದಾಂಡ್ ಇತ್ತೆ ಐರ್ದೆ ಯಾನು ಒಂತೆ ಎಣ್ಣೆ ದೆತ್ತದಿಯೆ ಚೂರು ಎಣ್ಣೆಗೆ ಒಂದು ಪಾಡಿಯೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಆ್ಯಕ್ಚುಲಿ ನಮ್ಮ ಕಟ್ ಮಂತ ಪಾಡೋಡು ಯಾನು ಪೇಸ್ಟೇ ಪಾಡಿಯೆ ಬೊಕ್ಕ ನೀರುಳ್ಳಿನ ಯಾನು ಸ್ಕ್ವೇರ್ ಮಂತ ಕಟ್ ಮಂತಿದ್ದೆ ನೀರುಳ್ಳಿಲ ಕ್ಯಾಪ್ಸಿಕಮ್ ಮುಂಚಿಲ ಐನ್ಲ ಪಾಡಿಯೆ ಬೊಕ್ಕ ಪೆಪ್ಪರ್ ಪೌಡರ್ ಪಾಡಿಯೆ ಬೊಕ್ಕ ಸೋಯಾ ಸಾಸ್ 2 ಚಮಚ ಪಾಡಿಯೆ ಬೊಕ್ಕ ಚಿಲ್ಲಿ ಸಾಸ್ 2 ಚಮಚ ಬೊಕ್ಕ ಟೊಮೆಟೊ ಸಾಸ್ 3 ಚಮಚ ಪಾಡಿಯೆ ಬೊಕ್ಕ ನೆಕ್ 1 ಗ್ಲಾಸ್ ದಾತ್ ನೀರು ದೆತ್ತೊಂದು ಐಕ್ 1 ಚಮಚದಾತ್ ಒಂದು ಕಾರ್ನ್ಫ್ಲವರ್ ಪೊಡಿ ಪಾಡಿಯೆ ಪೊಡಿ ಪಾಡ್ದು ಕಲತ್ತದು ಮಿಕ್ಸ್ ಮಂತದು ಐಕ್ ಯಾನ್ ಪಾಡ್ನಿ ಅವು ಸಾಸ್ದ ಲೆಕ್ಕ ಕ್ರಿಯೇಟ್ ಆಪುಂಡು ದಪ್ಪಾದ್ ಬೊಕ್ಕ ಫ್ರೈ ಮಂತಿತ್ತಿನ ಚಿಕನನ್ನು ನೆಕ್ ಪಾಡೋಡು ದಪ್ಪ ತಿಕ್ನೆಸ್ ಬರೋಡು ಸಾಸ್ದ ಲೆಕ್ಕ ಐಟ್ ಬೊಕ್ಕ ಚಿಕನನ್ನು ಪಾಡೋಡು ಬೊಕ್ಕ ಉಪ್ಪು ತೂವೋಡು ಉಪ್ಪು ಪಾಡ್ದಿಜಿ ಸೋಯಾ ಸಾಸ್ ಪೂರ ಉಪ್ಪು ಇಪ್ಪುಂಡು ಐಕ್ ಲಾಸ್ಟ್ಗೆ ಯಾನು ಉಪ್ಪು ತೂಯೆ ಉಪ್ಪು ಒಂಚೂರು ಚಪ್ಪೆತ್ತಂಡು ಪಾಡಿಯೆ ಬೊಕ್ಕ ಚೂರು ಖಾರಲ ಚಪ್ಪೆತ್ತಂಡು ಮುಂದು ಚಿಲ್ಲಿ ಸಾಸ್ ಪಾಡಿಯೆ ಬೊಕ್ಕ ಚಿಕನ್ ಪಾಡಿಯೆ ಚಿಕನ್ ಪಾಡ್ದೆ ಬೊಕ್ಕತುಲೆ ಚಿಲ್ಲಿ ಚಿಕನ್ ರೆಡಿ ಆಂಡ್ ಯಾನ್ ಟೇಸ್ಟ್ ಮಂತ್ ತೂತೆ ಮಸ್ತ್ ಶೋಕ್ ಆತುಂಡು ಸೇಮ್ ಗೋಬಿದ ಫ್ಲೇವರ್ ಬರೋಂತುಂಡು ಗೋಬಿ ತಿನ್ಲೆಕ್ಕನೆ ಅವಂತುಂಡು ಗೋಬಿಡ್ ಫ್ಲವರ್ ತಿಕ್ಕುಂಡತೆ ನೆಟ್ ಚಿಕನ್ ತಿಕ್ಕೊಂತುಂಡು ಅಂಚ ಅವಂತುಂಡು ಸೊ ನಿಕ್ಲೆಗೆ ಎಂಚ ತೂನಗ ಶೋಕ್ ತೋಜುಂಡು ಎಂಚ ಅಂದು ಕಲ್ಲೆ ಅಂಚೆನೆ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗೆ ಇಷ್ಟ ಒಂದೆನ್ವೆ ಇಷ್ಟ ಆಂಡೊಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಏರ್ಪುರ ಎನ್ನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.